ಅಮ್ಮ ತೇರೇ ಲಿಯೇ ತಾರೇ ಕನ್ನಡ ಮಗ. ಬರ್ಲೈಕ ಉಂಡು. ಎಂಕ್ ಮಾತ್ರ ಆಪಿನ ಒರಿ ಆಗತ್ತೆ, ನಿಗಲ ಏರೆಗ್ಲ ಆಪುಣ ಅಂತ ಒಂಜಿ ಕಡನಾಗ ಟೈಮ್ ಕೊರ್ಪುಜರ್ ಗಾಯ್ಸ್. ಎನ್ನ ಕಂಪ್ಲೇಂಟ್ ಆ ಏನೇ ಟೈಮ್ ಏನೇ ಕೊರ್ಪೇರು ಬಿಡಿದಿಲ್ಲ ಕಣಲ್ಲ. ಐದು. ಐನೂರುಂಡ ಬೆಯ್ಯೊಂದುಂಡು ಅಲ್ಲ ಗಾಯ್ಸ್. ನಮ್ಮೊಟ್ಟುಗಳಿರೋ ದೀಪಕ್ ಶೆಟ್ರು. Hello guys, welcome back to new vlog. ಎಂಚಲ ಮಾತಿರ್ಲಾ ಮಾತಿರ್ಲಾ ಸೌಖ್ಯ ಅಂದೇನ್ವಾ ಗಾಯ್ಸ್. ಇತ್ತೆ ಯಾನ್ಲ ನಮ್ಮಲ ಪತ್ರಡದ ಇರೆ ಅದ ಐಕಿನ ಬದರಮ್ಮ ಅತ್ತು ಕುಡಂಜಿ ಬರೋದ ನೋಡಿ ತೀವ್ದಿರೆ. ನಮ್ಮ ತೀವ್ದಿರೆ ಕಂಡ್ರೆ ಪೋಂದಲ್ಲ ಗಾಯ್ಸ್. ನಮ್ಮ ಮಿತ್ತ ಇಲ್ಲಾಡು ಲಲ್ತಕ್ಕನ ಇಲ್ಲಾಡು. ಸೊ ನಮ್ಮ ಇಲ್ಲಾಡು ಇಜ್ಜಿ. ಸೊ ಅಂಚ ಮಿತ್ತ ಇಲ್ಲ ಪೋಂದಿಲ್ಲ. ಬಲೆ ಗಾಯ್ಸ್, ಇತ್ತೆ ಬೋದು ತೇವ್ದಿರೆ ಕೊಯ್ದು ಬತ್ತದು. ಬೊಕ್ಕ ನಮ್ಮ ಪತ್ರಡ್ಡೆ ಮಲ್ಪರುಂಡು. ಬಲೆ ಮಾ ಪೋಯ್ ಎನ್ನ ಮಾತು ಸೃಷ್ಟಿ ಬರೋದಿಲ್ಲ ಅಲ್ಲಿ. ತೇವ್ದಿರದ. ಏನು ಬಲ್ಪುನಿ ಕೊಡ್ದೆ ದೇವ್ರು ದೇವ್ರು ಕೊಡು. ಮನಸ್ಸು ಮಲ್ತೊಂದುಲ್ಲೆರ್. ಏಯ್ ಮನಸ್ಸು ಮನಸಣ ಇನ್ನೊಂದಿಲ್ಲ ರೇ. ಉಣಸ್ ಮಲ್ತೊಂದುಲ್ಲೆ ನಮ್ಮ. ಬೇಕಾಗ್ಬೆ. ಇರ ಒಂದಿಯರ ರಗಲಂಡ. ಲಲಿತಕ್ಕ ತೇವ್ದೇರ ಗೊತ್ತೊಂದುಲ್ಲೇರು. ನಮ್ಮ ಸಾದ ಶೆಟ್ಟಿಲ್ಲೇರು ಮೂರು. ಅರೆ ಗೈಡ್ ಮಲ್ಪರೆ ಕೇಳ್ ಇಂಟರ್ವ್ಯೂ ಮಲ್ಪರೆ. ಏಕೆ ಕೇಂಡೆ ಒಂದು ನಾರ್ಗೆ ಪೊಡ ಒಂದು ತೋರ ನಾರ್ಗೆ ಪೊಡ ಗೆನ್ಯ. ಒಂದು ತೋರದ ಸಪ್ಲ ಅಂತ ಒಂಚೂರು ಬೊಕ್ಕದಾಲ ಇತ್ತಿನ. ಇಲ್ಲ ರಡ್ಡಿ ಉಂಡು. ನೆಟ್ಟೇನಾ? ಇಂಚಿನ ಇಂಚಿನ ನಂದು ಗೊತ್ತಿತ್ತು ಓಡ್ತು. ಆ ಸಾದ ಮಗಳು ಕೊಡ್ತೀನ ಸೈಟ್ ಹೋಗ್ತೀವಿ ರಾಜನು ನೀರ್ದ ಒಂದಿಟ್ಟು ಇಂಚ ನೆಟ್ಟಿನ ಇಂಚ ಅವೇನು ಪೋಲು ಅಂತೆ ಮೊನ್ನೆ ಮರ ನೀರೇ ತక్కుವ ಅಂತೊಲ್ತೆ ತక్కుವ ಮಾಡಿದೆ. ಎಂಕ್ ಮುಗಲ್ ಇಲ್ಲ ಒಂದು ಬೇಗ ತಂದನು ಮಾರೆ ಉರಿ ಉರಿ ಅವನು. ಅವ ಆಗ್ಲಿ ಅಂತೀನಿ. ಬೇಕಾ ಬರ್ಲೈಕ ಉಂಡು. ಒಂದೊಂದು ಒಂದು ಒಂದು ಗಂಟೆಗಳೆಲ್ಲ ಇತ್ತು ಮೇಲ್ ಗಂಟೆಗಳೆಲ್ಲ. ಅಜ್ಜೇರ್ ಅಜ್ಜೇರ್ ಹತ್ತೀರ ಅಜ್ಜೇರ್ ತನಿ ಸಜ್ಜೆ ಹತ್ತೀರ ದಂಟೆ ಅದೊಂದು ಹೊರ ಖಂಡಿತಕ್ಕಿ ಅಪ್ಪ ಅಂದು ದಕ್ಕರಲ್ಲಿ ಅಣ್ಣ ಗೈಸ್ ಮಾಡಿ ಇದೇ ಪೂರ ಪಸಂಬತ್ತ ಪೂರ ದೆಕ್ಕಿದ ಲಲ್ತಕ ಇಲ್ಲ ದೆಕ್ಕಿರಮ್ಮ ಅಮ್ಮ ಲಲ್ತಕಲ್ಲ ಬರೊಂದುಲ್ಲೇರು ಕಾಲು ಕಾಲು ನನ್ನ ಮಗ. ಆ ಏರಿ ಒಂದು ಸ್ವಾಮಿಯ ಮಗ ಸ್ವಾಮಿ ಕೈದೆ ಕೊಡು. ಪಾಪ ಸ್ವಾಮಿ ಪಾಪ ಮಗ. ಹಾ ಹಾ. ಉಂಬೆ ಬಿಲ್ಲಿ ಸೀದಾ ಪೋಯೆ. ಬಿಲ್ಲಿ ಪೋಯತ್ತ ಪೊಣ್ಣು ಮುಚ್ಚವು. ಪೊಣ್ಣು ಅವರನ್ನೇ ಬಾಯಿಗೆ ಬಾಯಿ ಪಡ್ಲಿಕ್ಕೆ ಇಂಚ ಬಂತೆ ಮೋಲ್ ಬೆಚ್ಚೊಡಿ ಮಲ್ಲ ಮಗ ಲೈಕ್ ಹಾಕುದು. ರಾಕಿಗೆ? ರಾಕಿಗೆ. ಅಂದ. ಪುಚ್ಚವು ಪುಚ್ಚ ಪಾಪವು ನೆನ್ನತ್ತವು. ಅಂದ. ಅಂದೆ ಮಗ. ಏತ್ ಮಾರೆ ತೀರೇರಿಗೆ ಏತ್ ಈರೆಗೆ ಚೀಂಡು ಅಂಚೆ ಬೊಚ್ಚಿ ಹ್ಞೂ ಚೀ ಉಂಡು ಮಗ ಬಲಿ ಗಾಯ್ಸ್ ಅಲ್ತಾಂಡ್ ಇತ್ತ ನಮ್ಮ. ತಾರೇ ಕನ್ನಡ ಮಗ ಆ ಕನ್ಪೆ ಮೆಲ್ಲ ಕಾರಿ ಪಾಡ ನೋಡ್ಚಿ ಮುಟ್ಟಲ ಪಾಡ್ದು ಕುದುರೆಲೆ ಇಲ್ಲ ಬನಾನ ಏನ ಮಗಲವೇನು ತೂದು ಪಾಪ ಬನಾನ ಪಾಪ ಬನಾನಾಗೆ ಆಣೆ ಮಗ ಆಂಡೆ ಹುಚ್ಚರ ಮೂರು ಬೈದೀನಿ ಅಂದರೆ ಹೆಂಗಲ್ಲ ದೂರ ಬೈದೀನಿ ಇದೇ ಬರ್ರೆ ಬಲ್ಲಿ ಮಗುಲೆ ಬಾ ಬಾ ಗಾಯ್ಸ್ ಅಲ್ಲಿ ನಾ ಆಲ್ರೆಡಿ ಕರೆಕ್ಟ್ ಪಾಡ್ದ ಆತಂದು ಏನ್ ಬರೋಡು ತುಂಬು ದಾದಾ ಪಾಡಿರ ಮೈಕ್ ಫಸ್ಟ್ ಅರಿ ಅರಿ ಹೂ ಅರಿ ಬುಲಂತರಿ ಬೊಲಂತರಿ ಏತು ರಡ್ ಲೋಟ ರಡ್ ಲೋಟ ಹ್ಞೂ ಬಕ್ಕ ಮುಂಚಿ ರಡ್ ಲೋಟ ಬೊಲಂತರಿ ಮುಂಚಿ ಕೊತ್ತಂಬರಿ ಕೊತ್ತಂಬರಿ ಜೀರಿಗೆ ಜೀರಿಗೆ ಪುಳಿ ಪುಳಿ ಮಂಜೂರು ಮಂಜೂರು ಆತೇನಾ ಉಪ್ಪು ಹಾಂ ಆತಬಾರ್ದು ಮುಂಚೆ ಕಡೆ ಬಾಡು ಗಾಯ್ಸ್ ಗಾಯ್ಸ್ ಇದು ಬರ್ಸ ಇತ್ತದ ಇದು ಮುಗಲ್ ಉಂಡು ಆಂಡಲ ಎಂಕ್ ಬೇಗ ಪೋನು ಒಂದು ಎಂಕ್ ಮಾತ್ರ ಆಪಿನ ಒರಿಯಾಗತ್ತೆ ನಿಗಲ ಏರೆಗ್ಲ ಆಪುಂಡು ಅಂತ ಕಮೆಂಟ್ ಮಲ್ಪಲೆ ನಮ್ಮ ಕೂಡ ಅಂಚ ಆಪುಜಿ ಎಂಕ ಆಪುಂಡು ದ್ಯಾಗ ನಿಂಗೆ ಗೊತ್ತು ದ್ಯಾಗ ಮೆಂಗ ಅಂಚ ಆಪಿನಿ ಈಗ ಅಂಚೆ ಜೋಡುಲ್ಲ ತಾ मतलब कुछ भी ಜೀವಡು ನಂಚ ಆಪುಲೆ ಈಡ್ ಜನ ಜೀವಡು ನೀರು ಇವಾಗ ಯಾಮಿದ್ ಜನ ಎದಾಗ ಆಂಡಲ ಮುಗಲ್ ಉಪ್ಪುನಾಗ ನಮಗೆ ಇಂಚ ಸೆಕೆ ಆಪಣಮ್ಮ ಅವು ಕ್ವಶನ್ ಕೆಲವರನ್ನ ಸೆಕೆತ ಅಂದು ಬಾಡಿ ಬಾಡಿ ಸೆಕೆತ ಬಾಡಿ ಅಂಚಾದ ಸೆಕೆತ ಬಾಡಿ ಕೆಲವರಿಗೆ ಸೆಕೆ ಜಾಸ್ತಿ ಎಂಕ್ ಕೆಲವರ ಸೆಕೆ ಕಮ್ಮಿ ಎಂಕ್ ಸೆಕೆ ಜಾಸ್ತಿ ಅನ್ಪಿನಿ ಅವಿಂಚ ಮಂಚಾಯಿನಿ ಒಂಚ ಆಪುಂಡು ನಿಗುರು ಪಂಡ ದಾದ ನಾನು ಮ್ಯಾನುಫ್ಯಾಕ್ಚರ್ ಮಲ್ಪ ಚೂರು ಮಿಸ್ಟೇಕ್ ಆಗ್ತದೆ ಆ ಮಿಸ್ಟೇಕ್ ಆಪುಂಡು ಸಿಂಗಲ್ ಬಿಸ್ನೆಸ್ ವುಮನ್ ಬಾರಿ ಬಿಸಿ ಬಿಸ್ನೆಸ್ ವುಮನ್ ಒಂಜಿ ಬಿಸ್ನೆಸ್ ಆಯ್ವಾಗ ಮೊಬೈಲ್ ಬಿಡ್ದಾರು ಒಂಜಿ ಕಡನ ಟೈಮ್ ಕೊರ್ಪುಜರ್ ಗಾಯ್ಸ್ ಇತ್ತೆ ಎನ್ನ ಕಂಪ್ಲೇಂಟ್ ಇತ್ತೆ ಎನ್ನ ಕಂಪ್ಲೇಂಟ್ ಮರಾಡಿ ಎನ್ನ ಕಂಪ್ಲೇಂಟ್ ಕೊರಂತಲ್ಲ ಅಲ್ಲಿ ನಾನು ಟೈಮ್ ಕೊರ್ಪುಜ ಅಲ್ಲಿಗೆ ನಿನಗೆ ತೂದು ಪರ್ಲಾಗಿದೆ ಇದು ಎನ್ನ ಕಂಪ್ಲೇಂಟ್ ಅಲ್ಲಿಗೆ ಗಾಯ್ಸ್ ಅಪೂರ್ ಹೆಂಗ್ ಟೈಮ್ ಕೊರೊಂದಿದ್ದೆ ಗಾಯ್ಸ್ ಇಂಕ ಟೈಮ್ ಕೊರ್ ಯಾನಾರ ಟೈಮ್ ಕೊರ್ಪೆ ಇಜ್ಜಿ ಗಾಯ್ಸ್ ನೋ ವೇ ಅಮ್ಮನ ಇಲ್ಲಡೋಲೆ ಸೊ ಅಂಚ ಅದಿಂಗ್ ಟೈಮ್ ಕೊರ್ರೆ ಒಂದು ಅಲ್ಲ ಅಮ್ಮನಿಲ್ಲ ಇತ್ತನಲ್ಲ ನೋಡುತ್ತೆ ಉಪ್ಪಾಡ್ದ ಕುಲ್ಲಾಡು ಇತ್ತೆ ಹೆಂಗ್ ಟೈಮ್ ಕೊರೊಂದಿಜ್ಜಲ್ ಗಾಯ್ಸ್ ಅಲ್ಲಿ ಇಡೀ ದಿನ ಮೊಬೈಲ್ ಉಪ್ಪು ಸಾಕ್ಷಿಯ ನಮ್ಮಲ್ಲಿ ಈಗ ಒಟ್ಟ ಕೇಳಲಿ ದಾದಾ ಎರಡು ಬಂದಿ ಎನ್ನ ಲೈಫ್ ಒಂಜಿ ನೊಂದ ಗಂಡನ ಪಾತೆರ ಒಂದು ಗೊತ್ತಾಂಡೆ ಬೊಟ್ಟಿದಿ ಟೈಮ್ ಕೊರ್ಪುಜಲ್ ಗಾಯ್ಸ್ ಯಾನ್ ಟೈಮ್ ಕೊರ್ ನಾನು ಯಾನ್ ಏನೇ ನಾಡುವ ಮಲ್ಲಿ ನಿಗಲು ಏರೇನ ನಾಡ್ ನಾಗತ್ತೆ ಇಜ್ಜಿ ಸಿಲ ಗಾಯ್ಸ್ ಅಮ್ಮ ಎನ್ನ ಕಂಪ್ಲೇಂಟ್ ಉಂಡು ಮೋಲಿಂಗ್ ಟೈಮ್ ಕೊರ್ಪಲ್ಲ ಮಿತ್ತ ಅಪುರ ನಮಗೆ ಅಪುರ ಆಯ್ತು ಅಲ್ಲ ಬಿಸ್ನೆಸ್ ಸ್ಟಾರ್ಟ್ ಆಗ ನಮಗೆ ಟೈಮ್ ಕೊರೊಂದುಲ್ಲೇ ಬರೀ ಟೈಮ್ ಕೊರ್ಪುಜರು ಅಲ್ಲೇ ಆಂಡತೆ ಗಾಯ್ಸ್ ಟೈಮ್ ಹೆಜ್ಜಿ ಗಾಯ್ಸ್ ಮಾತೇರ್ನಲ್ಲ ಆಶೀರ್ವಾದ ದೊಡ್ಡದು ಎಡ್ಡೆ ಬಿಸ್ನೆಸ್ ಮಾತೇರ್ಲ ಮಸ್ತ್ ಇಂಕಲ್ನ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಮಕ್ಕಳು ಮಸ್ತ್ ಜನ ಆರ್ಡರ್ ಮಾಡ್ತೀರಿ ಸಪೋರ್ಟ್ ಮಾಡ್ತಾರೆ ಇಂಚನೆ ನಿಗಲ್ಲ ಸಪೋರ್ಟ್ ಪಡು ಗಾಯ್ಸ್ ಮಸ್ತ್ ಜನ ಮನ ಮಸ್ತ್ ಜನ ನಮಕ್ ಎಡ್ಡೆ ಸಪೋರ್ಟ್ ಮಲ್ದೇರು ನಮ್ಮ ಸಬ್ಸ್ಕ್ರೈಬರ್ಸ್ ಐಟ್ಲಂಜಿ ನಮ್ಮ ಹೆಮ್ಮೆಡ್ ಪನೋಲಿ ಬಾರಿ ನಮ್ಮ ಸಬ್ಸ್ಕ್ರೈಬರ್ ನಗುರು ನಮಕ್ ಎಡ್ಡೆ ಸಪೋರ್ಟ್ ಕೊಡ್ತೀರಂದೆ ಸೊ ಒಂದೇ thank you so much once again ಅಲ್ಲ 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 ಹಾಕೊಂದಿಲ್ಲ ಗಾಯ್ಸ್ ಏತು ಜೋರ್ಲಿ ಇರ್ತಿಲ್ಲ ಮಗು ನಾಲ್ಕು ಜನ they they ಅಪ್ಪ ಆಂದಲಕ ಅರ ಇಜ್ಜಿ ಅಗ್ಗಂದಲ್ಲ ಅಲ್ಲ ಇಜ್ಜಿ ಬಲ ಇಂಚಿ ಏ ನವರೆ ಗುಲ್ದ ಉಂಕ ಉಂಕ ಅಲ್ಲಿ ಯಾಕಂದ್ರೆ ಹೇಳ್ಬೋದು ಕಲರ್ ಎನ್ನೈತೆ ಕಂಪ್ಲೇಂಟ್ ಅವೇ ಗಾಯ್ಸ್ ಹೆಂಗ್ ಬುಡಿದ ಟೈಮ್ ಕೊರೋದಿದ್ದು ಏನಕ್ಕೆ ಆ ಏನಕ್ಕೆ ಟೈಮ್ ಏನೇ ಕೊರ್ಪೀರಿ ಬುಡಿದಿಲ್ಲ ಕಣಲ್ಲ ಆ ಟೈಮ್ ಭಯ ಕೊರ್ಪೊಂತಾರೆ ಬಗೆ ನಾವು ಏನ ವಾದ್ಯರ್ನು ಮಾರ್ರೆ ಇದು ಅಲ್ಲಿ ಟೈಮ್ ಕೊರೋದು ಇದ್ದು ನಾನು ಹೆಂಗೆ Time ಕೊರ್ಪು. ರಾತ್ರಿ ಅಲ್ಲಿ ಮೊಬೈಲ್ ಎತ್ತನು ಅನ್ನಂದ ರಾತ್ರಿ ಇಡೀ ಮೊಬೈಲ್ ತಂದು ಪೋಲ್ ಪತ್ತೊಂದರ ಗಂಟೆ ಮಟ ಏನ ಎರಡು ಬನ್ಪಿ ನಮ್ಮ ನಿನ್ನ ಬಾತಿರ ಎರಡು ಎನ್ನ ಅಪ್ಪೆ ಒಂಜಿ ಬುಡ್ದು ಬೇತಿರಲ್ಲ ಪಂಡ್ರೆ ಅಪ್ಪಣ ಮಲ್ಲಿ ಹಾ ಎನ್ನ ಅಪ್ಪೆ ಒಂಜಿ ಬುಡ್ದು ಬೇತಿರಲ್ಲ ಪಂಡ್ರೆ ಅಪ್ಪಣ ಎನ್ನ ಅಪ್ಪೆಡನೆ ಪನೋಡಿ ಆ ಪಂಡ ದಾದಾಲ್ ಪುಣ ಮನಿಕ್ ಅವಿಯರೇ ಕೊರ್ರದ್ದೆ ಅತ್ತಮ್ಮ ದಾದಾಲ್ ಪುಣ ಫ್ರೆಂಡ್ ಕೇಂಡೋಲು ಈಗ ಎನ್ನಂದು ಇಜ್ಜಿ ಮರೆ ಕನ್ಸರ್ನ ಇಜ್ಜಿ ಟೈಮ್ ಕೊರ್ಪುಜಿಲ್ಲ ದಾದಾಲ್ ಪುಣ ಟೈಮ್ ಕೊರ್ಜೊಂದು ಎಂಚಿನ ಒಂದು ಎಂಚಿನ ಇರು ಒಂದು ಒಂದು ಬಂಡ ಕೊಂಚ ಅರ್ಥ ಇಜ್ಜ ಏನಾಲ್ ಬಿಡು ಏನಾಲ್ ಬಿಡು ಬಲ್ಲೆ ಹಾ ದೇವ ದೇವ ಕಟ್ಟಿದ್ ನೋಡ ಹಾ ಮಲ್ಪಲೆ ಸುರುಕು ತೀರದ ತೀರದ ಗಾಯ್ಸ್ ಸಿಂಚನೆ ದಾದಾಲ್ಪುನು ಎನ್ನ ಎನ್ನ ಕನ್ಸರ್ನ್ ಕೇನ್ನಗುಲು ಏರ್ಲ ಇಜ್ಜೆರ್ ಎನ್ನ ಕನ್ಸರ್ನ್ ಯಾನ್ ಎರಡ ಪನ್ಪಿನಿ ಅಪ್ಪೆಡ ಪಂಡ ಅಪ್ಪೆ ಅಂಚ ಅನ್ಪಿನಿ ಕನ್ಸನ್ ದಾಲ ಇಜ್ಜಿ ಗಾಯ್ಸ್ ಯಾನಾರೆ ಟೈಮ್ ಕೊರ್ಪೆ ಗಾಯ್ಸ್ ಯಾನಿತ್ತೆ ಮೂಲಿಜ್ಜಿ ಅಂಚ ಟೈಮ್ ಕೊಡ್ರೆ ಅವಂದಿಜ್ಜಿ. ಯಾನಲ್ಲೇ ಪನೊಂದುಲ್ಲೆ ಗಾಯ್ಸ್, ಈ ಬಲ ಮರತಿ ಬೇಗ ನಾನು ಬರೋಂದಿದ್ದರು ಗಾಯ್ಸ್ ಇಲ್ಲಿ. ಗೈಸ್, ಯಾನ್ ಮಸ್ತ್ ಟೈಮ್ ಮಾಡಿ ಒಂಜಿ 2 ತಿಂಗಳನೆ ನಮ್ಮನೆಲ್ಲ ಕುಲ್ಲಂದೆ ಸೋಯಿ ದಾದಾ. ಕುಲ್ಲಂದ? ಕುಲ್ಲರೆ ಹೋತುಂಜಿ. ಗಾಯ್ಸ್, ಅಮ್ಮ ಇಲ್ಲ ಪೋರೆ ದಿನ ಹೋಗ್ಬೋದು ಅಣ್ಣ ಕುಲ್ದಿ ಜೋಲ್ಗೆ ಆತಿ ಡಿಫ್ರೆನ್ಸ್ ಅದೇ ಮಗ. ಅಪ್ಪ ಅಮ್ಮ ಹಿಂಗೆ ಟೈಮ್ ಕೊರ್ಬೇಡ ಪಪ್ಪ ಗಿಜ್ಜಾತಿ ಅಲ್ಲ ಇಜ್ಜರೆ ಮಗಲ್ಲ ಇಲ್ಲ ಗೊತ್ತು. ನಾವು ಮೇರೆ ಬಂದು ಕೊರ್ಪಿನ ಗಲಿ. ಮಗಲೆಲ್ಲ ಯಾನ್ ಟೈಮ್ ಗೊತ್ತು. ಕೊರ್ಪೆ ಅಪ್ಪ, ನಾವು ತುಕ ಟೈಮ್ ಕೊರ್ಪೆ. ಏನ? ಟೈಮ್ ಕೊರ್ಪೆ. ಅప్పుడు ಟೈಮ್ ಕೊರ್ಪೋಲು ಈಗ. ಹೋಯ್ ಮಗ, ಉನ್ಕ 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 ಮತ್ತೆ ಕ್ಯೂಟಿ ಇಂಗಲ ಕ್ಯೂಟಿ ಪೈ ಒಂಜಿ ಪುಚ್ಚಿ ನಾಯಿ ಕೇಳ್ತೀನಿ ಗಾಯ್ಸ್. ಬಾರಿ ಒಂಜಿ ಬೇಜಾರ. ಆಯ್ ನಮ್ಮ ಟಾಮಿ ಇಲ್ಲದೆ ಟಾಮಿ ಕಲ್ವಿ ಆಯ್ ಕೇಳ್ತೀನಿ. ಆಗ ಆಕ್ಚುಲಿ ಐತ ಗುರ್ತೈತಿಜಿ ತಾನು ತಪ್ಪು ಮಂಡ್ರೆ ಆಪುಜಿ. ಆಗ ಗುರ್ತೈತಿಜಿ ಸ್ವಲ್ಪ ಬತ್ತಿನ ಒಂದಿನ ಮಗಳು ಬಾಕಿ ಒಪ್ಪ ಮದಿ ಇದ್ದೀರಿ ಅತಗ ಬತ್ತದ ಬಕ್ಕ ಅಂತ ಹತ್ತದು ಕೇರ್ದೆ ಬಿಡ್ತುಂಡು. ಒಂಜೇ ಬೆಟ್ಟು ಬಾಯಿ ಪಾಡಿನ ಸೈಜ್ ಪುಚ್ಚ ಪಾಪ. ಈಗ ಬಾಯಿ ನಮ್ಮ ಉಂಕ. ಅಮ್ಮ ಮಾಡ್ತೀರಿ ಅಮ್ಮ. ವಾವ್, ಭೂತ ಬಕೆಂಚ. ಮಾಡಿ ಗೊಜಾಪು. ಅಯ್ಯೋ, तेरे लिए मंदिर जाऊं, तेरे नाम का मैं दिया जला, हंसता रहे तू चाहे जो तेरी। अम्मा, तेरे लिए मंदिर जाऊं, तेरे नाम का मैं दिया ಸಿಂಗರ್ जला, ಸಿಂಗರ್. हंसता रहे तू चाहे जो, तेरी हंसी को नजर ना लगे, तेरे लिए मंदिर जाऊं, तेरे नाम का मैं दिया जला। ಗಾಯ್ಸ್, ಇತ್ತೆ ನಮ್ಮ ತೇವದೇರನೆ ಸಾರಿ ತೇವದೇರತ ನಾರ್ಗೆ ಪರೆ ಪೋನುಲ್ಲ ಅಲ್ಲಿ ಅಮ್ಮ ಆಲ್ರೆಡಿ ಕುಂದೇರು. ಈ ಸರಿ ಕಸಿತ ತೇವು ಲಲಿತಕ್ಕನಗಳು ನಡ್ತೇನೆ ಯಾರನ್ನ ನಡ್ತೆ ಒಂದು ತಾಯ್ತು ಹೋಗ್ತುಂಡು. ನಾವು ಎತ್ತರ ಸಹಿತು ನಮ್ಮ ಮುಲ್ತುರ್ದು ಇಂದು ಕಡೆ ಎತ್ತರ ಸೈ. ಲಾಸ್ಟ್ ಟೈಮ್ ಅಲ್ದತ್ತ. ಅವು ದುಂಬು ಅವುಗೆ ಪೊರ್ದು ಅವಳಿಗೆ ಪರ್ಜಿ ಸರಿ ನೀ ತೋರದ ಮಾತ್ರ ಮೂಲು ತೋರದ. ಎಲ್ಲ ಮೇಲ್ದು ಬೋರ್ಡ್. ಇತ್ತೆ ಪತ್ತ ಒಂದುಲ್ಲೇರು ಗಾಯ್ಸ್. ಅಲೆ ಫುಲ್ ಮಡ್ತಾಂಡು ಎಟೇ ತೀರುಂಡಿ ಒಟ್ಟುಗು. ಐದು. ಐನೀರುಂಡ ಮಡ್ಪೇರು ಅಡೆಗೆ. ಓಕೆ. ಎಣ್ಣೆಡ್ ಕೈಪು నేను. ಹಾ. ಎಣ್ಣೆಡ್ ಕೈಪು నేను. ಅಂದ. ఒక ಒಂದು ಬಾರ್ ಲೈಕ್ ಅಪ್ಪ ಎಣ್ಣೆಡ್ ಕೈಪು ನಾನು. ಗಾಯ್ಸ್, ಐತ ಪ್ರೊಸೆಸ್ ಗೊತ್ತಾಣತೆ ಒಂದೇ ಅವು ಎಂಚ ಮಲ್ಪುನ್ ಬಂದು ನೆಟ್ ದುಮ್ಮು ನಮ್ಮ ಲಾಗ್ ಮಲ್ದ. ಇದು ನಮ್ಮ ನ್ಯೂ ಸಬ್ಸ್ಕ್ರೈಬರ್ ಉಲ್ಲೇರು, ಅಗಲು ತೂತುಪ್ಪುಜೇರು. ಸೊ ಅಂಚ ಆಗಲೆಗ್ ಪತ್ರಡ್ಡೆದ ಒಂಜಿ ವೀಡಿಯೋ ಮಲ್ಪುಗಂದು ಅಂಕಲ್ ಆ್ಯಕ್ಚುಲಿ ಮಲ್ಪದಲ್ಲ ಪ್ಲ್ಯಾನ್ ಮಲ್ತು ಮಲ್ತಿನ ಸಡನ್ ಅಮ್ಮ ಮಲ್ಪುಗಂದು ಪಂಡೆ. ಅಂಚ ಇಂಕುಲು ಓಕೆ ಮಲ್ಪುಗಂದು ಆಂಡ ಐಗಿದೆ ಮಲ್ಪುನು. ಬೊಕ್ಕ ನಾನು ಒಂತೆ ಒರಿಜಿನ ಬಾಕಿ ಉಂಡು, ಐಕ್ಲ ಎಂಕುಲು ಪಾಡ್ದು ಸೆಟ್ ಮಲ್ತದ್ದು ಬಕ್ಕನಿಗೆ ಕುಕ್ಕ ಚಲೋ. ಗೈಸ್, ಅಲ್ಲಿ ಅಮ್ಮ ಆಲ್ರೆಡಿ ಬೇರೆ ದೀತೇರು. ಅಲ್ಲಿ ಬೆಯ್ಯೊಂದುಂಡು ದೀಲಮ್ಮ ಪಾಡ್ರಂಡ ಅದು ಒಂಜಿ ಒಂಜಿ ದೀಯರು. ಬಲ್ಜಿ. ಓಕೆ, let's go. ಹ್ಮ್ ಹ್ಮ್ ಗಚ್ಚ ಕುದ್ದುನ ಗಿಚ್ಚ ಕುದ್ದುನ ಗೊತ್ತು ಜಂಗ್. ಓಕೆ, ಗಚ್ಚ ಕುದ್ದುಂಡು ಅಲ್ಲ. ಗಾಯ್ಸ್, ನಮ್ಮೊಟ್ಟುಗಳಿರೋ ದೀಪಕ್ ಶೆಟ್ರು ಹಾಯ್ ಬನ್, ಹಾಯ್ ಬನ್ ವೀಕ್ಷಕರಿಗೆ. ಅಲ್ಲಿ ಗಾಯ್ಸ್, ದೀಪಕ್ ಶೆಟ್ರನ್ನ ಏರ್ ಮಿಸ್ ಮಾಡ್ದಾರಲ್ಲಿ. ದೀಪಕ್ ಶೆಟ್ಟಿ ಒಂಚೂರು ಪಾತಿರ್ ಮಾರ್ರೆ. ಹಾಗೆ ವಾಯ್ಸ್, ನಿನ್ನ ವಾಯ್ಸ್ ಕೇಂದ್ರೆ. ಅಲ್ಲೇ ದೀಪಕ್ ಚಾ ಅಂತಂದಿಲ್ಲ ಗೈಸ್. ಯು ಕೇಳಿ ದೀಪಕ್ನ ಚಾ ಒಂದುಂಡು. ಓಲ್ ಪೋಣಲ್ಲ ಚಾ ನಮಕ್ ಬಿಟ್ರೆ ಇಜ್ಜಿ ಅದಾ. ಒಬ್ಬ ಹವಿ ಇಂಜಿನಿಯರ್ ಪೇರಾ. ದೀಪಕ್ ನಗುಲ್ಲ ಗಾಯ್ಸ್, ದೀಪಕ್ ನಗುಲ್ಲ ತಿರ್ಗರೆ ಪೂರ ಪೋತೇರು ಕೋಡೆ ಫೋಟೋ ಪೂರ ಪಾಡ್ದೆ. ಏರ್ ಪೂರ ದೀಪಕ್ನ ಇನ್ಸ್ಟಾಡ್ ಫಾಲೋ ಮಲ್ತೊಂದುಲ್ಲ ಅಗಲೆ ಗೊತ್ತುಪ್ಪು. ಹಾಂ, ದೀಪಕ್ ಪಾಡ್ದಿದ್ದೆ, ದೀಕ್ಷಿತ್ ಪಾಡ್ದೀನಿ ಆ್ಯಕ್ಚುಲಿ. ಹ್ಞೂ, ಚಲೋ. ಅಲ್ಲೇ ಗಾಯ್ಸ್, ನಮ್ಮ ಪತ್ರೊಡೆ ರೆಡಿ ಆತಡು. ನಪ್ಪೆ ಆಲ್ರೆಡಿ ಕಂತ ಆತನ ಇತ್ತೆ ಮೂಲು. ಕಷಾಯ ಮಲ್ದಿರಮ್ಮ ಬಯ್ಯದಾಗ ಕಷಾಯ. ಯಾನೆ ಬರ್ಪುಜ ಜಿಮ್ ಬರಂಡು, ಸಾರಿ. ಇಂಚಿಡು ನಮ್ಮ ಮೇಡಮ್ನ ಆಯ್ತಾ ಇಲ್ಲದ ಸಾಮಾನ್ದ ಪಟ್ಟಿ ಬರ ಒಂದುಂಡು, ಏನಪ್ಪ ಸಾಮಾನು ಬೋರ್ಡ್ ಉಂಟು. ಇಂಚಿಡು ನಮ್ಮ ಕುಚ್ಚೆಗೇನೆ ಬುದರ್ ದೀಪಿ ನಮ್ಮ. ವಾವ್, ಕುಚ್ಚೆಗೆ ಬಿಲ್ಲಿಂದ ಬುದರ್ ದೀಪಿ ಏನ ಪುದರಿ ಅಮ್ಮ. ಶಾ, ಕೊಂಚ ಆಸ್ಕರ್ ಅವಾರ್ಡ್ ಕೊಡು. ಒಂದು ಪುಚ್ಚದ ಪುದರೇನೆ? ಪುಚ್ಚೆಗೆ ಏನೇ ಪುದರ್ ಎಂದಿಕಾ? ಪುಚ್ಚೆಗೆ ಪುದರೇನೆ ಪುಚ್ಚದ? ಹಾ, ಏನದಿಕ ಮಗ ಪುದರ್? ಏನದಿಕ ಪುದರ್? ಏನದಿಕ ಈಗ ಏನಲ್ಲಿ ಪುದರ್ ಏನೆ? ಹಾ, ಬಾಬುಯೇ? ಓ ಬಾಬು ಮಗ, ಬಾಬು ಪೂರ್ ಪೂರನ ಬಾಬು ಅನ್ಪರಿ. ಗುಬ್ಬಿಗೆ ಅತ್ತ ಉಯಿರ್ ಗ್ಯಾ ಬಂದಿದೆ ಗುಬ್ಬಿಗೆ. ಓಕೆ, ಇನ್ನು ಪಕ್ಕ ಎನ್ನ ಅಪ್ಪೆ ದಿನ ಪುದರ್ ಪಡೆ, ಎನ್ನ ಪುಚ್ಚದ ಪುದರ್ ಗುಬ್ಬಿ. ಏ ಊ, ದಾಲ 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 ಜಲೆ. ಅವು ಗೊಪ್ಪು ಮಾ, ಗೊಪ್ಪು ನೀರುಂಟು, ಗೊಪ್ಪು ನಾವು ಅಲೆ. ಅವು ಗೊಪ್ಪು ನೀರುಂಟು ಮಗಿದ್ದೆ ಕೈ ಬಾಡ್ನು. Tick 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 tea. Guys, ಇತ್ತೆ ಅಪೂರ್ಣಗಲೇನು ಕೂಡ ಬಿಡ್ರೆ ಪೋಂದಿಲ್ಲ ಪಣ್ಣ. ಯಾನ್ ಜಿಮ್ ಪೋಂದಿಲ್ಲ, ಯಾನ್ ಬುಡ್ದು ಹೋಗ್ಬೇಕು ಪೋಂದಿಲ್ಲ. ಇತ್ತೆ ಎಂಕ್ ಜಿಮ್ ಪೋರುಂಡು. ಅಂಚ ನಮ್ಮ ಮೇಡಮ್ ಇಲ್ಲ ಬಿಡ್ದು ಬರ್ರೆ. ಚಲೋ ಗೈಸ್, ಪೋಯ್ ಬಾಯ್ ಮೇಡಮ್. ರೀಲ್ಸ್ ಖಾಲಿ ಮೇಡಮ್ ಎಂಕಲ್ಲ. ಅವ ಮೇಡಮ್ ಬರ್ಪ ಅಂಕಲ್, ಕುಡಂಜಿ ಮೇಡಮ್ ಬರ್ಪ. Take this care. This car. Bye bye guys.